ಮಲ್ತಿನಾರು ದೇವಿ ಸರ್ವಶಕ್ತಿಯೇ, ಮುಕ್ತಿ ಸಾಧಿತೋದಲೆಮ್ಮ ಕಟಿಲೇಶ್ವರಿಯೇ, ಅಮ್ಮ ಪರಮೇಶ್ವರಿಯೇ. ಮಲ್ತಿನಾರು ದೇವಿ ಸರ್ವಶಕ್ತಿಯೇ, ಮುಕ್ತಿ ಸಾಧಿತೋದಲೆಮ್ಮ ಕಟಿಲೇಶ್ವರಿಯೇ. ಮುಕುಂದ ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ಕಂಸಮರ್ಧನ ಕೌಸ್ತುಭಾಭರಣ, ಕೌಸ್ತುಭಾಭರಣ, ಕಂಸಮರ್ಧನ ಕೌಸ್ತುಭಾಭರಣ, ಕಂಸಮರ್ದನ ಕೌಸ್ತುಭಾಭರಣ. ಹಂಸವಾಹನ ವಂದಿತ ಚರಣ, ಹಂಸವಾಹನ ವಂದಿತ ಚರಣ. ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ನಿಗಮೋದ್ಧಾರ ನವನೀತ ಚೋರ, ನಿಗಮೋದ್ಧಾರ ನವನೀತ ಚೋರ. ಜಗಪತಿ ವಾಹನ ಜಗದೋದ್ಧಾರ, ಜಗಪತಿ ವಾಹನ ಜಗದೋದ್ಧಾರ. ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ಶಂಖಚಕ್ರಧರ ಶ್ರೀ ಗೋವಿಂದ, ಶಂಖಚಕ್ರಧರ ಶ್ರೀ ಗೋವಿಂದ. ಪಂಕಜಲೋಚನ ಪರಮಾನಂದ, ಪಂಕಜಲೋಚನ ಪರಮಾನಂದ. ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ಮಕರ ಕುಂಡಲಧರ ಮೋಹನ ರೂಪ, ಮಕರ ಕುಂಡಲಧರ ಮೋಹನ ರೂಪ. ರುಕ್ಮಿಣಿ ವಲ್ಲಭ ಪಾಂಡವ ಪೋಷ, ರುಕ್ಮಿಣಿ ವಲ್ಲಭ ಪಾಂಡವ ಪೋಷ. ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ. ವರವೇಲಾಪುರ ಚೆನ್ನ ಪ್ರಸನ್ನ, ವರವೇಲಾಪುರ ಚೆನ್ನ ಪ್ರಸನ್ನ.
ಪುರಂದರ ವಿಠಲನ ಗುಣಪೂರ್ಣ, ಪುರಂದರ ವಿಠಲನ ಗುಣಪೂರ್ಣ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, ಕಂಸಮರ್ಧನ ಕೌಸ್ತುಭಾಭರಣ, ಕಂಸಮರ್ದನ ಕೌಸ್ತುಭಾಭರಣ, ಹಂಸವಾಹನ ವಂದಿತ ಚರಣ, ಹಂಸವಾಹನ ವಂದಿತ ಚರಣ, ಹಂಸವಾಹನ ವಂದಿತ ಚರಣ, ಹಂಸವಾಹನ ವಂದಿತ ಚರಣ, ದೇವಕಿ ಕಂದ ಮುಕುಂದ ಕೃಷ್ಣ, ದೇವಕಿ ಕಂದ ಮುಕುಂದ, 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 ಸಾಸಿರ ನಾಮದಿಂ ಸಾಸಿರ ಪೊಗಳಲು, ಸಾಸಿರ ನಾಮದಿಂ ಸಾಸಿರ ಪೊಗಳಲು, ವಾಸುದೇವನಲ್ಲಿ ವಾಸವಾಗಿರುವಂತ, ವಾಸುದೇವನಲ್ಲಿ ವಾಸವಾಗಿರುವಂತ, ಬಂದಳು ಮಹಾಲಕ್ಷ್ಮಿ ನಮ್ಮ ಮನೆಗೆ ಸಂಜೆಯ ಹೊತ್ತಿನಲ್ಲಿ, ಬಂದಳು ಮಹಾಲಕ್ಷ್ಮಿ ನಮ್ಮ ಮನೆಗೆ ಸಂಜೆಯ ಹೊತ್ತಿನಲ್ಲಿ, ನಲ್ಲಿ ವಾಸವಾಗಿರುವಂತ, ಬಂದಳು ಮಹಾಲಕ್ಷ್ಮಿ ನಮ್ಮ ಮನೆಗೆ ಸಂಜೆಯ ಹೊತ್ತಿನಲ್ಲಿ, ನಮ್ಮ ಮನೆಯೆಲ್ಲವ ತುಂಬುವಂತೆ ನಲಿಯುತ್ತಾ ಕುಣಿಯುತ್ತಾ ಹೊಳೆಯುತ್ತಾ ನಮ್ಮ ಮನೆಗೆ ಬಾ, ನಲಿಯುತ್ತಾ ಕುಣಿಯುತ್ತಾ ಹೊಳೆಯುತ್ತಾ ನಮ್ಮ ಮನೆಗೆ ಬಾ, ಕಮಲದ ಮಗದವಳೆ ಕಮಲದ ಕಣ್ಣವಳೆ, ಕಮಲವ ಕೈಯಲ್ಲಿ ಹಿಡಿದೋಳೆ, ಕಮಲವ ಕೈಯಲ್ಲಿ ಹಿಡಿದೋಳೆ, ಕಮಲದ ಮಗದವಳೆ ಕಮಲದ ಕಣ್ಣವಳೆ, ಕಮಲವ ಕೈಯಲ್ಲಿ ಹಿಡಿದೋಳೆ, ಕಮಲವ ಕೈಯಲ್ಲಿ ಹಿಡಿದೋಳೆ, ಶ್ರೀದೇವಿ ಬಾಮ ಧನಲಕ್ಷ್ಮಿ ಬಾಮ, ಮನೆಯನ್ನು ಬೆಳಕಾಗಿ ಮಾಡು, ಶ್ರೀದೇವಿ ಬಾಮ ಧನಲಕ್ಷ್ಮಿ ಬಾಮ,
देवावशिष्यते ॐ शान्ति शान्ति शान्तिः ॐ असतो मा सद्गमय तमसो मा ज्योतिर्गमय सत्यो मा मृतङ्गमय ॐ शान्ति शान्ति शान्तिः ओम तस्य गुरुश्रीदेव प्रविष्टायं शुभपुण्ययो अस्मदानि गुणां श्रीमन्मुद्धायाणां हृदयवा देवादेवादेवलिङ्गशाब्दिनाय बुद्धजगुणयादिजन्मवाद श्री मांगल्यं श्री परमहादेवनां निर्णय श्री महादेवनां विद्यार्थं पूर्णं प्राप्त्यर्थं नमः नमः प्रार्थनां समर्पयामि ಗುರುಕುಲಿನ ಗಣಪತಿ ದೇವರಿನ ಗುರುಕುಲ ಎರುಕೇನಂದಾಂಡ ನಂಕ್ ಜ್ಞಾನನ ವಿದ್ಯೆನ ಬುದ್ಧಿನ ಪೂರ ಕಲ್ಪಾವನಕುಲು ಗುರುಕುಲು ಒಂದರ್ಥ ಅಂಚನೆ ಪವಾಡ ಪುರುಷರಾಯನಂಚಿನ ಪೂಜ್ಯ ರಾಘವೇಂದ್ರ ಸ್ವಾಮಿಲು ಶಿರ್ಡಿ ಸಾಯಿಬಾಬಾ ಅಂಚನೆ ನಾರಾಯಣ ಗುರು ಅಂಕುಲು ಪೂರ ಗುರುಸ್ಥಾನದ ಆರಾಧನೆ ಐಕ್ ಗುರುಕುಲ್ನೆ ಒಂಜಿ ಆಶೀರ್ವಾದ ಪಡೆಯನ್ನು ಐಕೋಸ್ಕರವಾದ ಗುರುಕುಲ್ನ ಮಂತ್ರ ಪಠನೆ ಮಲ್ತಿ ಐ ಬೊಕ್ಕ ಗಣಪತಿ ದೇವರನ ಆರಾಧನೆ ದಾಯಕೇನುಂದಾಂಡ ಗಣಪತಿ ದೇವರನ್ನು ಪ್ರಾರ್ಥನೆ ಮಲ್ತಿನುಂದಾಂಡ ವಿಘ್ನ ನಿವಾರಣೆ ಹಾಕೊಂಡು ಅಪಗ ಗಣಪತಿ ದೇವರನ ನಂಕ್ ಅನುಗ್ರಹ ಹಾಕೊಂಡು ಪಂಡು ಶಾಸ್ತ್ರ ವಿಚಾರ ಐಕು ಸುರುಕಾದ ಗುರುಕುಲೆಲ್ನ ಗಣಪತಿ ದೇವರೆಲ್ಲ ಮನಸ್ಸು ಪ್ರಾರ್ಥನೆ ಮಲ್ತೊಲ್ಲಿ ನನ ವರಮಹಾಲಕ್ಷ್ಮಿ ದೇವರನ ಪರಿಪೂರ್ಣ ಅನುಗ್ರಹಕ್ಕೋಸ್ಕರವಾದ ನಂಗೊಂಜಿ ರಕ್ಷಾ ಪ್ರಾಪ್ತಿಯಾವಡು ಅಂಚನೆ ನಂಗೆ ಅನುಗ್ರಹ ಪ್ರಸಾದ ತಿಕ್ಕೊಡು ನಮ್ಮನ ಕಷ್ಟಪೂರ ನಿವೃತ್ತಿಯಾವಡು ನಂಗೆ ಸಕಲ ಐಶ್ವರ್ಯಪೂರ್ವಕವಾದ ಇಷ್ಟಾರ್ಥ ಪ್ರಾಪ್ತಿಯಾವಡು ಐಕೋಸ್ಕರವಾದ ಆರೇನು ನಮ್ಮ ಆರಾಧನೆ ಮಲ್ತದ ನನ್ನ ಆರೆಗೆ ಕುಂಕುಮಾರ್ಚನೆ ಅಂಚನೆ ಪುಷ್ಪಾರ್ಚನೆ ಐನು ಮಲ್ಕೊಡು ಪುಣ್ಯದ ಫಲ ನಂಗೆ ತಿಕ್ಕೊಡು ಮಾತೇರ್ನಲ ಭಕ್ತೇರ್ನ ಉದ್ದೇಶವಾದ ನಿಗಳು ವರ್ಮ ಜನ ಸಂಕಲ್ಪ ಮಲ್ತೊಂದರು ನಿಗಳು ವರ್ಮ ಜನ ಇತ್ತೆ ಕುಂಕುಮಾರ್ಚನೆ ಮಲ್ಪೆರಲ್ಲ ಬರಿಟು ಕುಂಕುಮ ಕೊಡ್ತು ಐಟು ಒಂತೆ ಚಿಡುಕೆ ದೆತ್ತದು ವೀಳ್ಯದ ಎಲೆ ಬಚ್ಚಿರೆಗೆ ಪಾಡುಡು ಕುಡೋರ ದೆಕ್ಕುಡು ಪುರ ಪಾಡು ಪ್ರಾರ್ಥನೆ ಮಂತುಲ್ಯವ ಓಂ ನಮಸ್ತೆ ಶೋ ಮಹಾಮಾಯೇ ಶ್ರೀಪೀಡೆ ಸುರಪೂಜಿತೆ ಶಂಖಚಕ್ರ ಗದಾಹಸ್ತೆ ಶ್ರೀ ಮಹಾಲಕ್ಷ್ಮೀ ನಮೋಸ್ತುತೆ ವರಮಹಾಲಕ್ಷ್ಮೀ ದೇವರನ್ನು ಪ್ರಾರ್ಥನೆ ಮಂತೊಂದು ಅಷ್ಟೋತ್ತರಡು ಅರೆಗೆ ಅರ್ಚನೆ ಮಲ್ಪುಗ ಯಾನ ಪಠನೆ ಮಲ್ಪುಗ ನಿಕುಲ್ಲಂಚನೆ ಪಲ್ಲೆ ನಿಧಾನ ಪಂಕ ಓಂ ಅಮೃತಾಯೇ ನಮಃ ಓಂ ಅಶೋಕಾಯೇ ನಮಃ ಓಂ ಅನಘಾಯೇ ನಮಃ ಓಂ ಅನುಗ್ರಹಪರಾಯೇ ನಮಃ ಓಂ ಆದಿತ್ಯೇ ನಮಃ ಓಂ ಇಂದಿರಾಯೇ ನಮಃ ಓಂ ಇಂದುಶೀತಾಲಾಯೇ ನಮಃ ಓಂ ಉದಾರಾಂಗಾಯೇ ನಮಃ ಓಂ ವೃದ್ಧಯೇ ನಮಃ ಓಂ ಕಮಲಾಯೇ ನಮಃ ಓಂ ಕ್ರೋಧ ಸಂಭವಾಯೇ ನಮಃ ಓಂ ಕರುಣಾಯೇ ನಮಃ ಓಂ ತುಷ್ಣೇ ನಮಃ ಓಂ ಧನಾಯೇ ನಮಃ ಓಂ ದಿತ್ಯೇ ನಮಃ ಓಂ ದೀಪ್ತಾಯೇ ನಮಃ ಓಂ ಧರ್ಮನಿಲಯಾಯೇ ನಮಃ ಓಂ ದೇವ್ಯೇ ನಮಃ ಓಂ ದಾರಿದ್ರ್ಯಶಮನ್ಯೇ ನಮಃ ಓಂ ಧನದಾನಕಾರ್ಯೇ ನಮಃ ದುರ್ಗಾಯೇ ನಮಃ ಓಂ ಪ್ರಕೃತ್ಯೇ ನಮಃ
ಓಂ ಪ್ರಕೃತಿ ನಮಃ ಓಂ ಪರಮಾತ್ಮಿಕಾಯೇ ನಮಃ ಓಂ ಪರಮಾತ್ಮಿಕಾಯೇ ನಮಃ ಓಂ ಪದ್ಮಲಲಯಾಯೇ ನಮಃ ಓಂ ಪದ್ಮನಿಲಯಾಯೇ ನಮಃ ಓಂ ಪದ್ಮಾಯೇ ನಮಃ ಓಂ ಪದ್ಮಾಯೇ ನಮಃ ಓಂ ಪದ್ಮಪ್ರಿಯಾಯೇ ನಮಃ ಓಂ ಪದ್ಮಪ್ರಿಯಾಯೇ ನಮಃ ಓಂ ಪದ್ಮಹಸ್ತಾಯೇ ನಮಃ ಓಂ ಪದ್ಮಹಸ್ತಾಯೇ ನಮಃ ಓಂ ಪದ್ಮಾಕ್ಷೇ ನಮಃ ಓಂ ಪದ್ಮಾಕ್ಷೇ ನಮಃ ಓಂ ಪದ್ಮಸುಂದರ್ಯೇ ನಮಃ ಓಂ ಪದ್ಮಸುಂದರೇ ನಮಃ ಓಂ ಪದ್ಮೋದ್ಭವಾಯೇ ನಮಃ ಓಂ ಪದ್ಮೋಪವಾಯೇ ನಮಃ ಓಂ ಪದ್ಮಮುಖೇ ನಮಃ ಓಂ ಪದ್ಮಮುಖೇ ನಮಃ ಓಂ ಪದ್ಮನಾಭಪ್ರಿಯಾಯೇ ನಮಃ ಓಂ ಪದ್ಮಪ್ರಿಯಾಯ ನಮಃ ಓಂ ಪದ್ಮಮಾಲಾಧರಾಯೇ ನಮಃ ಓಂ ಪದ್ಮಮಾಲಾಧರಾಯ ನಮಃ ಓಂ ಪದ್ಮಿನ್ಯೇ ನಮಃ ಓಂ ಪದ್ಮಿನ್ಯೇ ನಮಃ ಓಂ ಪದ್ಮಗ್ರಂಥಿನ್ಯೇ ನಮಃ ಓಂ ಪದ್ಮಗಂಧಿನ್ಯೇ ನಮಃ ಓಂ ಪುಣ್ಯಗಂಧಾಯೇ ನಮಃ ಓಂ ಪುಣ್ಯಗಂಧಾಯ ನಮಃ ಓಂ ಪ್ರೀತಿ ಪುಷ್ಕರಿಣ್ಯೇ ನಮಃ ಓಂ ಪ್ರೀತಿ ಪುಷ್ಕರಿಣ್ಯೇ ನಮಃ ಓಂ ಪ್ರಸನ್ನಾಕ್ಷೇ ನಮಃ ಓಂ ಪ್ರಸನ್ನಾಕ್ಷೇ ನಮಃ ಓಂ ಭಾಸ್ಕರ್ಯೇ ನಮಃ ಓಂ ಭಾಸ್ಕರೇ ನಮಃ ಓಂ ಬಿಲ್ವನಿಲಯಾಯೇ ನಮಃ ಓಂ ಬಿಲ್ವನಿಲಯಾಯ ನಮಃ ಓಂ ಭುವನೇಶ್ವರ್ಯೇ ನಮಃ ಓಂ ಭುವನೇಶ್ವರೇ ನಮಃ ಓಂ ಮಂಗಳಾಯೇ ನಮಃ ಓಂ ಮಂಗಳಾಯ ನಮಃ ಓಂ ಮಹಾಕಾಳ್ಯೇ ನಮಃ ಓಂ ಮಹಾಕಾಯೇ ನಮಃ ಓಂ ಚಂದ್ರವದನಾಯೇ ನಮಃ ಓಂ ಚಂದ್ರವದನಾಯ ನಮಃ ಓಂ ಚಂದ್ರಾಯೇ ನಮಃ ಓಂ ಚಂದ್ರಾಯ ನಮಃ ಅಂತ ಮಹಿಮೆಗೆ ಎನ್ನುವುದು ಬಕಾರತಿ ಮಲ್ಪು ಇದರಿಂದ ಪೂಜೆ ಪುದರ್ ಮಾತ್ರ ಗೊತ್ತಾಗ ಪುಣ್ಯದ ಫಲ ಇಂಚಿನ ನಮ್ಮ ತೆರಿಯೋನುಡು ಒಂದರ್ಥ ತೆರಿದು ಪೂಜೆ ಮಲ್ತನಂದಾಂಡ ನಂಗೆ ಪುಣ್ಯದ ಫಲ ದಿಕ್ಕು ಇಜಿಂದಾಂಡ ನಮ್ಮ ವರಮಹಾಲಕ್ಷ್ಮಿ ಪೂಜೆ ಮಲ್ತ ಅಂತ ಮಾತ್ರ ಗೊತ್ತು ಎಂಚ ಮಲ್ತ ಆರಾಧನೆಯನ್ನು ವಾ ರೀತಿಡೆ ಮಲ್ತ ಭಗವಂತನ ವಾ ಸ್ಥಾನದ ಆರಾಧನೆ ಮಲ್ತ ದೇವರನ್ನು ಎಂಚ ತೂಯ ದೇವರಿಗೆ ಎಂಚಿನ ಅರ್ಪಣೆ ಮಲ್ತ ಆ ಅರ್ಪಣೆದ ಫಲನ ದೇವರು ವಾ ಪೊರ್ತುಗ ನಂಗೆ ಅನುಗ್ರಹ ಮಲ್ಪೇರು ಪ್ರತಿಯೊಂಜಿಲ ನಮ್ಮ ತೆರಿದ ಮಲ್ಪೊಡಿಗೆ ತೆರಿದ ಮಲ್ತನಿಂದಾಂಡ ಪುಣ್ಯದ ಫಲ ನಂಗೆ ತಿಕ್ಕೊಂಡು ಒಂದು ಶಾಸ್ತ್ರ ವಿಚಾರ ನಂಗೊಂದು ಜೀವನದ ಮಸ್ತ್ ಸೌಕರ್ಯ ಬೋಡು ಓ ಬಂಜಿಗೆ ತಿನ್ನಿಯರ ಆಹಾರ ಬೋಡು ಪಾಡೊಂಡ್ರೆ ಕುಂಡು ಬೋಡು ಸಂಚಾರ ಬೋಯರ ವಾಹನ ಬೋಡು ಉಪಯೋಗ ಮಲ್ಪನ ಸಾಮಗ್ರಿ ಬೋಡು ಆ ಸಾಮಗ್ರಿ ಬೋಡು ಪಂಡದು ನಮ್ಮ ಮನಸ್ಸಿಗೆ ಇನ್ನೊಂದು ಮನಿಪಂದ ಕೊಲ್ಲೊಂದಾಂಡ ತಿಕ್ಕುಜಿ ಆ ಸಾಮಗ್ರಿನ ಪಡೆಯೋಣ ಎಂಚ ಅಂತ ತೆರಿಯೋನು ಐಕ್ಯ ಹಿರಿಯರ್ನ ಕುಲ್ಲು ನಂಗೆ ಪೂರ ಎಲ್ಲಿಯಪ್ಪನಾಗ ಪೂರ ತೆರಿಪವನು ಇಂಚಪ್ಪುಲೇನು ಬುದ್ಧಿನ ವಿದ್ಯೆನು ಪೂರ ಕಲ್ಪಲೇನು ದಾಯ ಕಲ್ಪಲೆ ಪಂಡ ನಮಗೆ ಸೌಕರ್ಯ ಪಡೆಯರು ಐಕ್ಯ ತೆರಿದು ಪೂರ ತೆರಿದು ಐವಕ್ಕ ನಮ್ಮ ಉದ್ಯೋಗ ಪೋಪಿನಿ ಪುಟ್ಟಿನ ಬಾಲಿನ ಉದ್ಯೋಗ ಏರ್ಲ ಕಡಬುಡುಜೇರು ಪುಟ್ಟಿನ ಬಾಲೆಗೆ ಏರ್ಲ ಉದ್ಯೋಗ ಕಡಬುಜೇರು ಆ ಬಾಲೆಗೆ ಬೋಡಿತ್ತಿನ ಪೂರ ಕಲ್ಪ ಅದು ಬಕ್ಕ ಉದ್ಯೋಗಕ್ಕೆ ಹೋಗು ಅವಾಗ ನಮಲ ಭಗವಂತನ ಅನುಗ್ರಹ ಆವುಡುಂದಾಂಡ ಭಕ್ತಿಪೂರ್ವಕವಾದ ಶುದ್ಧಾಪೂರ್ವಕವಾದ ದೇವಿರ್ನ ಮಿತ್ತು ವಿಶ್ವಾಸದಿಂದ ಆರಾಧನೆ ಮಲ್ಪೊಡು ಒಂದು ನಂಕು ಸೇರಿ ತೆರೆದು ಕೊಡು ಸುರುಕಾದ ಅಪಗಂಡ ಭಕ್ತಿನ ಎಂಚ ಅರ್ಪಣೆ ಮಲ್ಪುನು ದೇವರಿಗೆ ಭಕ್ತಿನ ಅರ್ಪಣೆ ಮಲ್ಪುನು ಕುಲ್ಲುದು ದೇವರೇನು ತೂವ ಒಂದು ಕೊಡು ಐಕಿನಿಗೆ ಲಕ್ಕೆರ ಬಿಡ್ಪುಜಿ ಕುಲ್ಲೇನು ಕನ್ನಡ ತೂಂಡ ಮಾತ್ರ ಭಕ್ತಿ ಬರ್ಪಿನಿ ಅವಳು ದೇವರನ್ನ ಬಿಂಬ ಬುರದೀತನು ಕಲಶ ದೀತನು ಅಲಂಕಾರ ಮಲ್ತನು ಐಕ್ ಲಕ್ಕೋಚಿ ಬಂಪ ಲಕ್ಕುಂಡ ಭಕ್ತಿ ಪೋಪುಂಡು ಮುಲ್ಪಡ್ದು ಲಕ್ಕದ ಅಂಚಿ ಪೋಯರುಂದಾಂಡ ಬೇತ ಭಕ್ತಿ ಇಚ್ಚಿ ಬೇತದಾದನ ಪಾತೆರೊಂದು ಉಪ್ಪದು ಅಡಿಗೆ ಭಕ್ತಿ ಹೋದ ಭಕ್ತಿ ಬರೋಡು ನಂಗೆ ದೇವರನ್ನ ಮಿತ್ತು ಭಕ್ತಿ ಆ ದೇವರಿಗೆ ಭಕ್ತಿ ನಾವು ಅರ್ಪಣೆ ಮಲ್ಪುಡು ಪೊಕ್ಕಡೆ ಪೂಜೆ ಮಲ್ಪುನತ್ತು ಭಕ್ತಿ ಶ್ರದ್ಧಾಹ ಸಮನ್ವಿತ ಭಕ್ತಿಡೇ ಮಲ್ಪುಡು ಒಂದು ಅರ್ಥ ಆ ಭಕ್ತಿನ ಎಂಚ ಮಲ್ಪುಡು ಪಂಡ ಕನ್ನಡ ತೂ ಒಂದು ಉಪ್ಪುಡು ದೇವಿನ ಅವಾಗ ಕೈ ಮುಗಿಕ ಅಂದ ಶುದ್ಧೆ ಶುದ್ಧೆ ಬನ್ನೊಂದಾಂಡ ಬಾಯಿಡು ನಾಮಸ್ಮರಣೆ ಪೂರ ಮಲ್ತೊಂದು ಉಪ್ಪುಡು ಒಕ್ಕಡೆ ಕುಲ್ಲೆರವಲ್ಲಿ ಐಕೆ ಸರ್ವಮಂಗಲ ಮಾಂಗಲ್ಯ ಪನ್ಯಾಕುಲ್ ಭಜನೆ ಮಲ್ಪೇರು ನೀಕುಲು ಶ್ಲೋಕ ಬಂದು ಆ ಬಾಯಿಡು ಸ್ಮರಣೆ ಮಲ್ಪು ನಂಚಿನ ಶ್ರದ್ಧೆ ಎಂದರ್ಥ ನನ್ನ ವಿಶ್ವಾಸೋ ಫಲದಾಯಕ ಅಂತ ನನ್ನ ಪೂರ ಪನ್ಪೇನ್ ಎಂಗ್ಲನ ಗುರುಕುಲ್ ತೆರಿಪಾದೇರಿ ಐನ್ಯಾನ ಕೇಂಡು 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 ನಿಗ್ಲೆ ತೆರಿಪ ಐನಿಕುಲು ಕೇಂಡು ವಿಶ್ವಾಸ ಬರ್ಪುಂಡು ಇಚ್ಚಿನ ಬರ್ಪುಚಿ ಶಾಲೆಡ ಕಲ್ಪಾಯನಂಚಿನ ಟೀಚರ್ ಗುರುಕುಲು ವಿದ್ಯೆ ಕಲ್ಪಾಯನ ಕೆಬಿಟಿಗೆ ಪರೀಕ್ಷೆ ಎಂದು ಬರ್ಪುಂಡು ಸೊನ್ನೆ ಬರಲ್ಪ ಐಕೆ ಪುಣ್ಯದ ಫಲ ಕೆಬಿಟಿಗೆ ನೋಡು ಪುಣ್ಯದ ಫಲ ನಂಗೆ ಪ್ರಾಪ್ತಿ ಆವು ಒಂದು ನಂಗೆ ಸುರೂಕಾದು ಬೋಡು ದೇವರನ್ನ ಆರಾಧನೆನ ಮಲ್ಪು ನೆಂಚ ಮನ ಈ ಭಕ್ತಿ ಶುದ್ಧೇಡ ಮಲ್ತ ಮೂಜಿ ವಿಧಾನವಾದ ತೆರಿಯೊಂಡ ಕನ್ನಡ ದೂಪಿನ ಬಾಯ್ಡು ಸ್ಮರಣೆ ಮಲ್ಪುನ ಕೆಬಿಟಿಗೆ ದೇವರನ್ನ ಆರಾಧನೆಲ ಮಲ್ಪೆರ್ಲ ಒಂಜಿ ಮೂಜಿ ಸ್ಥಾನ ಉಂಟು ನಮ್ಮ ಕೊರ್ರೆ ನಮಕ್ ಇಲ್ಲು ಕಟ್ಟನಕಪ್ಪ ಮಸ್ತ್ ಕೋಣೆ ತಗರ್ ಮಲ್ಪ ನಂಗೆ ಬೋಡು ಐಟು ಒಂಜೊಂಜೆಟು ಒಂಜಿ ರೀತಿದ ಉಪಯೋಗ ಅಂಚನೆ ದೇವತಾರಾಧನೆನ ಮಲ್ಪೆರಾರೆಗೆ ಒಂಜಿ ಸ್ಥಾನ ಪನ್ಪುನುಂಡು ಐನ ನಮಕ್ ಹೊರೋಡು ಎಂಚ
ಸುರೂತ ಸ್ಥಾನ ಓಕೇನುಂದಾಂಡ ಬಿಂಬ ದೇವರನ ಸ್ವರೂಪನು ನಮ ತೂವೆರಗೋಸ್ಕರವಾದ ಬಿಂಬ ಫಟನ ನಮ ದೀಪ ಬಿಂಬ ದೀಪ ಎಂಚ ತೋಡೋಕೇನುಂದಾಂಡ ನಂದಾದೀಪದ ಬೆಳಕು ಐಕ್ಯ ಬೆಳಕಿನ ಬೆಳಗಾಲಿ ಆ ನಂದಾದೀಪದ ಬೆಳಕಡು ಭಗವಂತನ ನಮ ತೂವೋಡು ಇಂತ ನಮ್ಮ ಸ್ವರೂಪ ಉಂಡು ನಮ್ಮ ಒಂಜಿ ದೇಹ ಉಂಡು ನಮ್ಮ ಪೂರ ಅಲಂಕಾರ ಮಲ್ಪ ನಮ್ಮ ಅಲಂಕಾರ ಮಲ್ದಿನ ನಂಕು ತೂಯರಾವಡೊಂದು ನೆಂಚಕೊಪ್ಪ ಕನ್ನಡಿದ ಎದುರ್ಬೋದು ಉಂಟು ಐಜಿನ ಎದುರು ದಯಪ ನೋಡ್ ನಾನು ಪೊರ್ಲು ತೋಜ ಮಾರೆ ಆಯ್ ಪೊರ್ಲು ತೋಜನ ಮೆದಾದ ನಮ್ಮ ಅಕ್ಕ ನಾವು ಬೆನದಾನ ದಾಂಡಲ ವಿಶ್ವಾಸ ಬರ್ಪಜಿ ನಮ್ಮ ಗೋಪಿನಿ ಕನ್ನಡಿದ ದೂಡೆ ತುಯ್ಯ ಆ ಕನ್ನಡಿದ ಎದುರು ನಂಚಿನ ಏತು ಪ್ರಾಮುಖ್ಯತೆ ನಂಕೊಂಡು ಆ ಬೊಲ್ಪುಡ್ಬೋದು ಉಂತುಡು ನಾಳ ನಂಗೊಂದು ಶಕ್ತಿ ಬೋಡದ ಐಕ ಭಗವಂತನ ನಮ ನಂದಾದೀಪದ ಬೆಳಕಡಾರೆನು ತೂಡು ಐಕ ಬೆಳಕನು ದೀಪ ಬೆಳಕಡು ತೂಪುನು ಭಗವಂತನು ಐಬಕ್ಕ ಭಗವಂತಗೆ ಒಂಜಿ ಕಲಶ ಪನ್ಪುನಂಚಿನ ದೀಪ ಐಟ್ ಯಮುನಾ ದೇವಿರನ ಆರಾಧನೆ ಮಲ್ತೊಂದು ಗಂಗೇಚ ಯಮುನೇಚ ಇವ ಗೋದಾವರಿ ಸರಸ್ವತಿ ನರ್ಮದೇ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರುಹು ಇಂದು ಏರು ಪವಿತ್ರವಾಯಿನಂಚಿನ ನದಿತ ಪುದರು ಆ ಪವಿತ್ರವಾಯಿನಂಚಿನ ನದಿತ ಪುದರನ್ನು ಪಂಡದು ಆ ಗಂಗಾ ಭಾಗವತಿ ದೇವಿರಿನ ಆ ಕಲಶ ಮಧ್ಯಡು ಆರಾಧನೆ ಮಲ್ಪ ಆರಾಧನೆ ಮಲ್ತದು ಷೋಡಶೋಪಚಾರ ಪೂಜೆನು ನಮ್ಮ ಮಲ್ಪ ಅವು ಒಂಜಿ ಸ್ಥಾನ ಅಂದ ಐತ ಮಹತ್ವ ಇಂಚಿನ ಕಲಶದ ನಮ್ಮ ಪೂಜೆ ಮಲ್ಪುಂದ ಭಗವಂತನ ನಮ್ಮ ಇಷ್ಟಾರ್ಥನ ಅನುಗ್ರಹದ ತೊಂದ್ರೆ ಮೂಲ ಬತ್ತದ ನಮ್ಮ ಐನೇ ಪಾತ್ರರೊಂದಿಗೆ ಐನೇ ಎನ್ನಡ ನಿನೆ ಕೇಂದ್ರ ಬೈತಾರ ಅಸ್ತು ಅಸ್ತು ಪಣೋ ಒಂದು ಗೋಪೇರಿ ಅಪಗ ಆ ಪಾಪ ಕರ್ಮಲು ನೀವು ಓಲಾಂಡ ತತ್ವ ಪಾತಿರ್ನ ಪೂಜೆ ಮಾತ್ರ ಮಲ್ಪುನಗತ್ತು ದೇವಸ್ಥಾನದ ಉಲೈ ಪೂನಗಾವಡು ಇಲ್ಲದ ಉಲಯ ಆವಡು ದೈವ ಸಾನ್ನಿಧ್ಯ ಆವಡು ದೇವ ಸಾನ್ನಿಧ್ಯ ಆವಡು ಎಡ್ಡು ರೀತಿಯ ಶಬ್ದಲು ನಂಗೆ ಬರುಡು ಪ್ರಸಾದ ಏಪ ನಂಗ ಕುಂಕುಮಗೆ ಶಕ್ತಿ ಬರ್ಪಿನೇಪ ನಮ ಬಾಯಿಡು ಆ ಶ್ಲೋಕನ ಪಂಡ ಅಪಗ ಈಶ್ವರ ದೇವರ ಪಂಡಿರಿಗೆ ಮಾತ ರೀತಿಯ ಫಲಪ್ರಾಪ್ತಿ ಆಪುಂಡು ಒಂಜಿ ವೃತಾಚರಣೆ ಉಂಡು ಅವು ವರಮಹಾಲಕ್ಷ್ಮಿ ವೃತ ಆ ವೃತಾಚರಣೆಯನ್ನು ಮಲ್ತನಂದ ಅಂಡ ಅಗ್ಲಿಗೆ ಪುಣ್ಯದ ಫಲ ಅನುಗ್ರಹ ಆಪುಂಡು ಆ ವರಮಹಾಲಕ್ಷ್ಮಿದ ಅಧಿದೇವತೆಯರು ಕೇನುಂದಾಂಡ ಮಹಾಲಕ್ಷ್ಮಿ ದೇವಿರು ಆ ಮಹಾಲಕ್ಷ್ಮಿ ದೇವಿರನ್ನ ಆರಾಧನೆ ಮಲ್ತನಂದ ಅಂಡ ಅಗ್ಲಿಗೆ ಪುಣ್ಯದ ಫಲ ಪುತ್ರ ಪೌತ್ರ ಮಾತಲ ರೀತಿದಲ ಅನುಗ್ರಹ ಆಗ್ಲಿಗೆ ಆಪುಂಡು ಪಂಡುದು ಪಂಡ್ಯರಿಗೆ ಅಪಗ ಏರು ಪೂರ ಮಲ್ಪೋಲಿ ಮಾತೆರ್ಲ ಮಲ್ಪೋಲಿಗೆ ಏರು ಆಂಜೋಲ ಮಲ್ಪೋಲಿ ಪುಂಜೋಲ ಮಲ್ಪೋಲಿ ಜೋಕುಲ್ಲ ಮಲ್ಪೋಲಿ ಈ ವೃತಾಚರಣೆ ಏಪ ಮಲ್ಪೊಡುಕೇನುಂದಾಂಡ ಶ್ರಾವಣ ಮಾಸದ ಶುಕ್ಲ ಪಕ್ಷದ ಪುಣ್ಯಮೆಗೆ ಪತ್ತಿರ ಕೈತ್ತಲಾಯನಂಚಿನ ಶುಕ್ರವಾರ ನಮ್ಮ ಬಂಪ ದೇವಿಗೆ ಪ್ರಿಯಕರವಾಯನಂಚಿನ ವಾರ ಒಂಜಿ ಅಂಗಾರೆಲ್ಲ ಒಂಜಿ ಶುಕ್ರವಾರ ಬಂಪ ಶುಕ್ರವಾರ ಮಸ್ತ್ ನಂಗೆ ದೇವಿನ ಅನುಗ್ರಹ ಆಪುಂಡು ಐನ್ ಆ ದಿನ ಮಲ್ತನಿಂದಾಂಡ ಪುಣ್ಯದ ಫಲ ಅಕಲಿಗೆ ಪ್ರಾಪ್ತಿಯ ಆಪುಂಡು ಪಂಡ್ಯರಿಗೆ ಅಪಗ ಈ ವೃತಾಚರಣೆನ ಮಲ್ಪನಾಗ ಆ ಮಹಾಲಕ್ಷ್ಮಿ ದೇವರನ್ನ ಸಹಿತವಾದ ಮಲ್ತನಿಂದಾಂಡ ಅಕ್ಲೇನ ಪ್ರತಿಯೊಂಜಿ ಇಷ್ಟಾರ್ಥಲ ಪ್ರಾಪ್ತಿಯಾಪುಂಡು ಬೋಡಾಂಡ ಒಂಜಿ ನಿಕ್ ವಿಷಯನ ತೆರಿಪಾವೆ ವಿದರ್ಭ ಪನ್ಪುನಂಚಿನ ದೇಶ ಅವಳು ಅದ ರಾಜಧಾನಿ ಆಯ್ನಂಚಿನ ಕುಂಡಿನಿ ನಗರ ಪನ್ ಆ ಕುಂಡಿನಿ ನಗರಡ್ ಚಾರುಮತಿ ಪನ್ಪುನಂಚಿನ ಒಂಜಿ ಮುತ್ತೈದೆ ಪೋಲ್ಗೆ ಚಾರುಮತಿ ಪನ್ಪುನಂಚಿನ ಮುತ್ತೈದೆ ಆ ಮುತ್ತೈದೆ ಎಂಚೊಪ್ಪಲು ಕೇನುಂದಾಂಡ ಪತಿವೃತೆಯಾದ ಉಪ್ಪಲು ಪ್ರತಿವೃತೆ ಬಂಡೆಂಚ ನಮ್ಮ ಇಲ್ಲದ ಯಜಮಾನಿ ಮಹಾಲಕ್ಷ್ಮಿ ಆಯ್ನ ಯಜಮಾನ ಪತಿವೃತೆಯಾದ ಆರು ಪಲ್ನಕೇನು ಆರೇನ ಉಪಚಾರ ಮಲ್ಪು ದುಂಬ ಬರೆಕ್ತಂಡು ಕಣ್ಣನಿ ಬೇಲೆ ಮುಗಿದು ಬಂದಾಗ ಒಂಜಿ ಚೊಂಬು ನೀರು ಬರ್ಕೊಂಡು ಕಾರ್ದೇಕಲಿ ಉಲಾಯಿ ಬತ್ತು ಕುಲ್ಲಿಲೋಕ ಒಂಜಿ ಲೋಟ ನೀರು ಬರ್ಲಿ ದಾಲಾಂಡಲ ಬಾಜಲಿತ್ತನ ಬಾಜಲ ಕೊರ್ಕು ಇತ್ತೆಜ್ಜಿ ಆರ್ನಾತೆಗೆ ಬರ್ಪೀರ್ ಆರ್ನಾತೆಗೆ ಪೋಪೀರ್ ಆರ್ನಾತೆಗೆ ಬಿರ ಬರ್ಪೀರ್ ಪತಿವೃತ್ತಿಯ ಪಂಪುನೇ ಇಜ್ಜಿತ್ತೆ ಆರ್ನಾತೆಗೆ ಬರ್ಪೀರ್ ಬೇಲೆ ಮುಗಿದು ಅವತ್ತರೇ ಬಲಿ ಅರವತ್ತೀರ್ ಆ ಪತಿವೃತೆ ಆ ಚಾರುಮತಿ ಪಂಪುನಂಚಿನ ಮಹಾಲಕ್ಷ್ಮಿ ಭಕ್ತಿ ರೂಪವಾದ ಶ್ರದ್ಧಾರೂಪವಾದ ದೇವಿರ್ನ ನಾಮಸ್ಮರಣಿಲ್ಲ ಪತಿವೃತೆ ಪ್ರತಿನ ಪೂರ ಆ ಅಲ್ಲ ಕಣ್ಣನಿನ ಪೂರ ಸೇವೆನ ಮಲ್ತು ಒಂದು ಪೋಲಿಗೆ ಆತ್ ಒಂಜಿ ಚೂರ ತಪ್ಪು ಜರಿಗೆ ನೀ ಕತೆಗೆ ಎಂದೆಲ್ಲರದು ಬಕ್ಕ ಚಾಲನೆ ಮಲ್ಪೋಲಿ ಆತ್ ಭಕ್ತಿ ಶುದ್ಧಾಪೂರ್ವಕವಾದ ಮಲ್ತೊಂದು ಪೋಲೆ ಆ ಭಕ್ತಿದ ಮೆಚ್ಚಿದ ಆಲು ಒಂಜಿ ದಿನ ಜೆತುದುಪ್ಪುನಂಚಿನ ಸಂದರ್ಭ ಜೆತುದುಪ್ಪಲು ನಮ್ಮಲ್ಲ ಜೆತುದುಪ್ಪನಾಗ ಒಂಜಿ ಕೆಲವು ಕನಗಟ್ಟು ಕೆಲವಿರುತ್ತೆ ಬಂದ್ಬೇರೆ ಹೆಂಗೊಂಜಿ ಬೊರ್ಚಂದಿನ ಕನಗಟ್ಟು ಬೊರ್ಚಂದಿನ ಕನಗಟ್ಟು ಅಂದಾದ ಮಲ್ಪನೆ ಬೊರ್ಚಂದಿನ ಬಕ ಬೊರ್ಚಂದಿನ ಕನಗಟ್ಟಂದೆ ಕುಳ್ಳು ಎಡ್ಡೆ ರೀತಿದ ಮಲ್ತನ ಅಂಡೆ ಎಡ್ಡೆ ಕನಗಟ್ಟು ಕೆಲವರು ಬಂದ್ಬೇರು ಮಾರೆ ಹೆಂಗ್ ಅಲ್ಪ ಒಂಜಿ ದೇವಿರ ಬತ್ತಿಲ ಕಾಣು ಕೆಲವರು ಬಂದ್ಬೇರು ಎಂಚಿನ ಮಾರೆ ಇವ್ರ ಬತ್ತದ ಕಲ್ಲು ತುಂಬುದು ಬಾಡು ಅಂಚಿನ ಪೂರ ಕನಗಟ್ಟು ಮಾರೆ
ಬೊರ್ಚಂದಿನ ಯೋಚನೆ ಮಲ್ತೊಂದು ಬೊರ್ಚಂದಿನ ಮಲ್ತೊಂದು ಇತ್ತು ಬೊರ್ಚಂದಿನನೇ ಗಣ ಎಡ್ಡೆ ರೀತಿ ದೇವರ ನಾಮಸ್ಮರಣೆ ಮಲ್ತೊಂದು ಇಲ್ಲಡೆ ಎಡ್ಡೆ ರೀತಿ ಇತ್ತು ನಾನು ಎಡ್ಡೆ ಗಣ ಮಲ್ ಆತ್ ದೇವತಾ ದೇವರೆಲ್ಲ ಆರಾಧನೆಲ್ಲ ಇಲ್ಲದ ಯಜಮಾನಲ್ಲ ಆರಾಧನೆಲ್ಲ ಪೊರುಳು ಮಲ್ತೊಂದು ಉಪ್ಪ ಅಂಚ ಆ ಮೆಚ್ಚಿದ್ ಅಲ್ಲಿ ಜೆತದುಪ್ಪನಂಚಿನ ಸಂದರ್ಭಡ್ ಮಹಾಲಕ್ಷ್ಮಿ ದೇವರು ಅಲೆ ಕೊಂಚ ಕನ್ನಡ ಬತ್ತು ಪನ್ಪೇರಿಗೆ ಕನ್ನಡ ಬತ್ತದ ದಾದ ಪನ್ಪೇರಿಗೆ ಏನಂದ ನಿನ್ನ ಗುಣನೆ ಯಾನು ಮೆಚ್ಚುವೆ ನಿನ್ನ ಆರಾಧನೆ ಯಾನು ಮೆಚ್ಚುವೆ ನಿನ್ನ ಕಷ್ಟನು ದಾರಿದ್ರನು ಪೂರ ಯಾನು ದೂರ ಮಲ್ಪಾದು ಕೊರ್ಪೆ ಚಿಂತೆ ಮಲ್ಪಡ ಈ ದಿನ ತಾನಿ ಈ ಪೂಜೆನು ಮಲ್ತೊಂದು ಬಲ ಅಂತ ಪನ್ಪೇರಿಗೆ ಏಪ ಶ್ರಾವಣ ಮಾಸದ ಶುಕ್ಲ ಪಕ್ಷ ಪುಣ್ಯಮೆದ ಎದುರುದ ಶುಕ್ರವಾರ ಕನ್ನಡ ಬತ್ತದ ಬಂಡರಿಗೆ ನಿನ್ನ ದಾರಿದ್ರನು ಪೂರ ಯಾನು ದೂರ ಮಲ್ಪಾದ ಕೊರ್ಪೆ ಈ ಚಿಂತೆ ಮಲ್ಪಡ ಆತ ಆಶೀರ್ವಾದ ಮಲ್ತದು ಆರು ಪೋನಗ ಈ ಚಾರು ಮತಿಗೆ ಎಚ್ಚರಿಗೆ ಪಂಡ ಪೋಡಿಗೆ ಅತ್ತಜಿ ದಾದನ ಒಂಜಿ ಎಡ್ಡೆ ಬಂಡಿರತ್ತ ಏರು ಬನ್ನಿ ಪಂದು ಎಚ್ಚರಿಗೆ ಆಪನ್ ಗಾಬರಿ ಆಪನ್ ಸಂತೋಷ ಆಪನ್ ಈ ಸಂತೋಷನ ದಾದ ಮಲ್ಪಲ್ಲಿ ಈ ಸಂತೋಷ ಖುಷಿಗೆ ದಾದ ಮಲ್ಪೆಲ್ಲ ಗೊತ್ತಾವಂದೆ ಮನದಾನಿ ಪೂರ ಎರಡಲ್ಲ ಇಡೀ ಊರ್ದಾಗ ಇಡಬನ ಬರ್ಪಲ್ಲಿ ಎಂಕಿಂಚಿನ ಪೂರ ಕನಗಟ್ಟದು ದಾದನ ಬದ್ದದ ಇಂಚಿನ ಸಂದರ್ಭ ಮಲ್ಪಲೆ ಇಂಚಿನ ಸಂದರ್ಭ ಮಲ್ತ ನಿನ್ನ ದಾರಿದ್ರ ಪೂರ ದೂರ ಮಲ್ಪಾದ ಕೊರ್ಪೆ ಬಂದು ಕನ್ನಡ ಬತ್ತು ಬಂಡೇರು ಎಂಗ ದೇವರೇ ಬತ್ತಿಲ ಕಾತಂದು ಪಂಡದ ಇನ್ನು ಊರಿಡಿ ಒಂದು ಬರ್ಪಲ್ಲಿ ಪನೊಂದು ಬತ್ತು ಬತ್ತದಾನಾಗ ಆ ಸಮಯ ಬತ್ತನು ಆ ಸಮಯ ಬಂದಾಗ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಕುಲ್ಲುದ ಆ ಪೂಜೆಯನ್ನು ಮಲ್ಪೆರೆ ವೃತಾಚರಣೆಯನ್ನು ಮಲ್ಪೆರೆ ಕುಲ್ಲೋಗಿ ವೃತಾಚರಣೆಯನ್ನು ಮಲ್ತದು ಎಂಚ ಆರಾಧನೆ ತಕೊಂಡೆ ಆ ರೀತಿಡಿ ಆರಾಧನೆ ಮಲ್ಪಲು ಆರಾಧನೆ ಮಲ್ತದ್ದು ಸುಹಾಸಿನಿ ಆರಾಧನೆ ಆಯ್ತು
अद्यं कात्यायनी विद्महे कन्याकुमारी धीमहि तन्नो वरमहालक्ष्मी प्रचोदयात् प्रार्थनां समर्पयामि अभिनवां सिद्धं पूजिते यत्रोर्भिः सर्वज्ञाने तस्मै गणाधिपते समर्पयामि सर्वं भगवाञ्जलि शिवे सर्वप्रसादगे शरण्ये त्र्यम्बके देवी नारायणी नमोस्तुते प्रसन्नकाले मनसो वित्त प्रार्थनां समर्पयामि पूजದ ಕುರಿತು ಮಂಗಳಾರತಿದ ಕುರಿತು ದೇವರ ಒಂದು ಅನುಗ್ರಹವನ್ನು ಹಂಚಿಕೊಳ್ಳುತ್ತಾರೆ. ಈ ಅನುಗ್ರಹದ ಕುರಿತು ಎಂಚಿನ ಸಮಯ ಫಲವನ್ನು ಪ್ರಾಪ್ತಿಯಾಗುತ್ತದೆ. ವಿಶೇಷವಾದ ಆ ವರಮಹಾಲಕ್ಷ್ಮಿ ದೇವರನ್ನ ಪರಿಪೂರ್ಣ ಅನುಗ್ರಹಗೊಳಿಸುವ ಉದ್ದೇಶದಲ್ಲಿ ಆದಿನ ಆರಾಧನೆಯ ಷೋಡಶೋಪಚಾರ ಪೂಜೆ ಮುಖಾಂತರವಾದ ಆ ಮಹಿಮೆಯನ್ನು ಆ ಬೆಳೆಯುವುದು ಆರಾಧನೆ ಮಂಗಳಾರತಿ ಬೆಳಗಿನ ಪ್ರತಿನಿತ್ಯ ಭಕ್ತರಿಗೆ ಸಮಿತಿಗಳಿಗೆ ಈ ಪುಣ್ಯದ ಫಲ ನಿರಂತರವಾಗಿ ಮನಸ್ಸು ಪ್ರಾರ್ಥನೆ ಮಾಡುವುದು ಸಂಕಲ್ಪ ಮಾಡುವುದು ಸೇವೆನ ಅರ್ಪಣೆ ಮಾಡುವುದರ ಆ ಮನಸ್ಸದ ಸಂಕಲ್ಪ ಪೂರ ವಿಕಲಿತತೆ ಕಾಲಕಾಲಕ್ಕೆ ಅನುಗ್ರಹವನ್ನು ಆತ ಭಕ್ತರಿಗೆಲ್ಲ ಸೇವಾರ್ಥಿಗಳಿಲ್ಲ ಮನಸ್ಸು ಸುಖ ಶಾಂತಿ ನೆಮ್ಮದಿ ಯಾವತ್ತಿ ಆಯುಷ್ಯ ಸಂಪತ್ತದ ಜೀವನ ಅನುಗ್ರಹವನ್ನು ಸಂಸಾರವನ್ನು ಕೂಡ ಕೂಡಿಸಿದಂಚಿನ ಸಕಲ ಸೌಕರ್ಯ ವಿಕಲಿತಂತೆ ಕಾಲಕಾಲಕ್ಕೆ ಭಗವಾದರು ಇಲ್ಲಡು ರಕ್ಷೆ ಇಲ್ಲಡು ಮನಸ್ಸಿಗೆ ನೆಮ್ಮದಿಯ ಜೀವನ ಇಲ್ಲಡು ಜೀವನಕ್ಕೆ ಬೋಡಿತಿನಂಚಿನ ಸೌಕರ್ಯ ಜೋಕ್ಲಿಗೆ ಕಲ್ಪನಂಚಿನ ಸಾನಡು ಎಡ್ಡೆ ರೀತಿಯ ವಿದ್ಯಾಬುದ್ಧಿ ಸಂಪಾದನೆಗೆ ಬೋಪನಂಚಿನ ಸಂದರ್ಭಡು ರಕ್ಷೆ ಉದ್ಯೋಗ ಸ್ಥಾನಡು ಆ ಎಡ್ಡೆ ರೀತಿಯ ಉದ್ಯೋಗ ಮಲ್ಪೆರೆ ಬೋಡಿತಿನಂಚಿನ ಶಕ್ತಿ ಅಂಚನೆ ವಿಶೇಷವಾದ ಆ ಸಂಪಾದನೆ ಅನುಭವಿಸಿನಂಚಿನಲ್ಲ ಶಕ್ತಿ ಅಂಚನೆ ವಿವಾಹಗಾವಡು ಸಂತತಿಗಾವಡು ಒವೇ ತರದ ದುರಿದ್ರಲ್ಲಿ ಇತ್ತನುಂದಾಂಡ ಆ ದಾರಿದ್ರನು ಪೂರ ದೂರ ಮಲ್ಪಾದ ಕೊಡ್ದು ಪರಿಪೂರ್ಣವಾದ ಜೀವನಗೆ ಬೋಡಿತಿನಂಚಿನ ಸಕಲ ಸೌಕರ್ಯನು ಆರತಿದ ಬೆಳಕು ದಲಕನೆ ಮಾತ ಭಕ್ತರನ ಜೀವನನು ಬೆಳಕಾದು ಕೊರ್ದು ವಿಶೇಷವಾದ ಪೋಯಿನಲ್ಪ ಬರ್ಪುನಂಚಿನ ಸಮಸ್ತ ಕಷ್ಟನು ದುರಿತವನ್ನು ದೂರ ಮಲ್ಪಾದು ಕೊರ್ದು ಪರಿಪೂರ್ಣವಾದ ನಂದಾದೀಪದಕನೆ ಸಂಸಾರ ಸಕುಟುಂಬನು ಪೊರ್ಲುಡ ಬೆಳಗಾದು ಈ ವರ್ಷ ಆರಾಧನೆ ಮಲ್ತದ ಪ್ರಾರ್ಥನೆ ಮಲ್ದಿನೇನು ದೇವರು ಪೊರ್ಲುಡ ನಡಪಡಾದು ಕೊಡ್ತಿರಿಗೆ ಪನ್ಮಂಜಿನ ಕೀರ್ತಿನ ಮೆರಪಾದು ಕೊರ್ದು ಬರ್ಪಿ ವರ್ಷ ನನಾತ್ ಹೆಚ್ಚಿನ ರೀತಿ ಆ ಸೇವೆ ಮಲ್ಪನಂಚಿನ ಯೋಗ ಭಾಗ್ಯ ಭಕ್ತರಿಗೆ ಒದಗಾದ ಬರಡು ಭಕ್ತರನ ಇಷ್ಟಾರ್ಥ ಅನುಗ್ರಹ ಬಡು ಜೀವನ ಬೆಳಗಡು ಬಂಡುದು ಈ ಸಣ್ಣ ಕಾಲಡು ದೇವರುಡ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ತೊಂದ ವರಮಹಾಲಕ್ಷ್ಮೀ ದೇವತಾಭ್ಯೋ ನಮಃ ಪ್ರಸನ್ನಕಾಲೇ ಮನಸೋಭಿಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ ವರಮಹಾಲಕ್ಷ್ಮೀ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ವರಮಹಾಲಕ್ಷ್ಮೀ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ವರಮಹಾಲಕ್ಷ್ಮೀ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಕೊರ್ದಾಯಿ ಬಕ್ಕ ಉಂತಿನವದು ಮೋಜಿಸು ಜಲಮಧ್ಯೆ ಮಂಗಳ ನೀರಾಜಂ ಸಮರ್ಪಯಾಮಿ ಪಲ್ಲೆ ಅಚ್ಯುತಾಯ ನಮಃ ಆನಂದಾಯ ನಮಃ ಗೋವಿಂದಾಯ ನಮಃ ಅಚ್ಯುತಾಯ ನಮಃ ಆನಂದಾಯ ನಮಃ ಗೋವಿಂದಾಯ ನಮಃ ನಾರಾಯಣಾಯ ನಮಃ ಪೂಜೆ ಒಂದು ಪೂಜೆ ಆಂಡು ಬ್ರಹ್ಮಾಂಡ ದೇವರಲ್ಲಿ ಸಾಧಾರಣ ತಪ್ಪಾಗ ಆ ತಪ್ಪು ಕ್ಷಮಾಪಣೆ ಆಗುವುದು.
ಕೇಸರಿ ಮಾತೃಮಂಡಲಿ ರಿಜಿಸ್ಟರ್ಡ್ ಕುಂಪಲ ಇವರು ವರ್ಷ ಪ್ರತಿಯಂತೆ ಶ್ರೀ ವರಮಹಾಲಕ್ಷ್ಮಿ ವ್ರತ ಆಚರಣೆಯನ್ನು ಮಾಡ್ತಾ ಬಂದಿದ್ದಾರೆ. ಅದೇ ರೀತಿ ಈ ವರ್ಷ ಕೂಡ ಇವತ್ತು ಸಾಯಂಕಾಲ 5:30ರಿಂದ ಭಜನಾ ಕಾರ್ಯಕ್ರಮದೊಂದಿಗೆ ಆರಂಭಗೊಂಡಂತಹ ವರಮಹಾಲಕ್ಷ್ಮಿ ವ್ರತ ಮಹಾ ಮಂಗಳಾರತಿಯೊಂದಿಗೆ ಆನಂತರ ಅನ್ನಪ್ರಸಾದದೊಂದಿಗೆ ಸಂಪನ್ನಗೊಳ್ಳಲಿದೆ. ಕೇಸರಿ ಮಾತೃಮಂಡಲಿ ಕೇಸರಿ ಮಿತ್ರ ವೃಂದದ ಒಂದು ಅಂಗಸಂಸ್ಥೆ. ನಮಗೆ ಒಂದು ಬಲವಾದ ಜೊತೆಯಾಗಿ ಇರುವುದಂದರೆ ನಮಗೆ ಮಾತೃಮಂಡಲಿ. ಸುಮಾರು 150-200 ಮಂದಿ ಇವತ್ತು ಸೇರಿ ಈ ಒಂದು ವ್ರತಾಚರಣೆಯನ್ನು ಮಾಡಿದ್ದಾರೆ. ಶ್ರೀ ದೇವಿಯ ಕೃಪೆ ಎಲ್ಲ ಮಾತೃಮಂಡಲ ಸದಸ್ಯರಿಗೂ ಇರಲಿ. ಅದೇ ರೀತಿ ಮಿತ್ರವೃಂದದ ಎಲ್ಲ ಸದಸ್ಯರ ಸಹಯೋಗದಿಂದ ನಡೆಯುವಂಥ ಈ ಕಾರ್ಯಕ್ರಮ ಯಶಸ್ವಿಯಾಗಿ ಮೂಡಿಬಂದಿದೆ. ಎಲ್ಲರಿಗೂ ದೇವರ ಅನುಗ್ರಹ ಇರಲಿ ಅಂತ ಪ್ರಾರ್ಥಿಸುತ್ತಿದ್ದೇನೆ. ಇವತ್ತು ವರಲಕ್ಷ್ಮಿ ಹಬ್ಬವನ್ನು ಆಚರಿಸ್ತಾ ಇದ್ದೇವೆ. ಇದೀಗ ಸುಮಾರು ವರ್ಷದಿಂದ ನಡ್ಕೊಂಡು ಬರ್ತಾ ಇದೆ. ನಮ್ಮ ಸಂಘದ ಮಾತೃಮಂಡಳಿ ಹಾಕಿ ಇದಕ್ಕೆ ಬೆನ್ನೆಲುಬಾಗಿ ಟ್ರಸ್ಟ್ನವರು ಕೂಡ ಇದ್ದಾರೆ. ಮತ್ತು ಇಲ್ಲಿ ಒಂದು ದೇವರ ಶಕ್ತಿ ಕೂಡ ಇದೆ. ನಾವು ಏನೇ ಮಾಡಲಿಕ್ಕೆ ಹೊರಟ್ರೆ ಸಹ ಅದು ಮುಂದಕ್ಕೆ ನಾವು ಯೋಚನೆ ಮಾಡಿರ್ತೇವೆ, ಅದು ತನ್ನಷ್ಟಕ್ಕೆ ಆಗ್ತಾನೆ ಹೋಗ್ತಾ ಇದೆ. ವರ್ಷಾನುಗತಿಯಿಂದ ಭಕ್ತಾದಿಗಳು ಸಹ ಜಾಸ್ತಿ ಆಗ್ತಾ ಇದ್ದಾರೆ. ಅದರಷ್ಟಕ್ಕೆ ಅದರ ಕಾರ್ಯವನ್ನು ದೇವರು ಅವರ ಕೈಯಿಂದ ಮಾಡಿಸ್ಕೊಳ್ತಾ ಇದ್ದಾರೆ. ನಾವೊಂದು ನೆವನ ಮಾತ್ರ ಅಷ್ಟೇ, ಅದಕ್ಕೆ ಅವರಿಗೆ ಏನು ಬೇಕು ಅವರು ಅದನ್ನು ಮಾಡಿಸ್ಕೊಳ್ತಾ ಇದ್ದಾರೆ. ಅದೇ ರೀತಿ ನಮಗೆ ಒಂದು ಅನ್ನದಾನ ಸಹಕರ್ತರು ಇದ್ದಾರೆ. ಅವರು ಕೂಡ ಪ್ರತಿ ವರ್ಷ ಅನ್ನದಾನ ಸೇವೆಯನ್ನು ಕೂಡ ಕೊಡ್ತಾ ಇದ್ದಾರೆ. ಒಳ್ಳೆಯ ರೀತಿಯಲ್ಲಿ ಈ ಇದು ಪೂಜೆ ನೆರವೇರ್ತಾ ಇದೆ.